ಇನ್ನು ಎಂಕಾಲೆ ದುಂಬುರ್ದೆ ಪೋಂಡು ಐತ ಒಂಜಿ ಕಾರು ಪೊಲಿದುಂಡು ಅಂದು ಬೇಗ ಪಲ್ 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 ತಪ್ಪ ಒಂದು ಪೋದುಲ ಬತ್ತ ಎಂಕುಲು ಅವು ಬತ್ತಿ ಕಿಂಜ ಫಂಕ್ಷನ್ ಐತೆ ಅಂಚ ಒಂಜಿ 40 ಜನ ಆಪಿನ ಸಾಧ್ಯತೆ ಉಂಡು ಅಗ್ಲಿಗೆ ದಾದಾನೆಲ್ಲ ರಿಟರ್ನ್ ಬಿನ್ನೀರು ಬೈದೆ ಇರ್ತೋ ಜೋಡಿಯರೇ ಗೊತ್ತು ಎಂಕ್ಲಿತ್ತೆ ಪೋಂಡು ಎಂಕ್ಲೆ ನೆನಪೆ ಇಜ್ಜಿ ಅಗ್ಲಿಗೆ ಜ್ಯೂಸ್ ಕೊರೋರು ಬಂದು ಗುಡ್ ಈವ್ನಿಂಗ್ ಮಾತಿರಿಗ್ಲ ಹಲೋ ನಾ ಇದು ನಮ್ಮನ್ನು ಫಾಲೋ ಮಾಡ್ಕೊಂಡು ಬರ್ತೀನಿ ಮರ್ಯಾದೆ ಪರಿಗೆ ಹೋಗ್ಬೆ ಅವೇನು ಕಾಲ ಮರ್ಯಾದೆ ಏತ್ ಸಾಲದ ಇದು ನಾಯಿ ಶಾಲೆದ ಪಿರಾವ್ಡು ಬೈದು ರಿಕ್ಷಾ ಇತ್ತೆ ಎಂಕುಲು ದೂರ ಪೋಪಿನ ಗೊತ್ತುಂಡು ಏನಂದು ಗೆಜ್ಜೆ ಅವು ಅಪ್ಪನೇ ಕಟ್ಟ ಹತ್ತುಂಡು ಎಂಕು ಪೋರೆ ಟೈಮೇ ಇಜ್ಜಿ ಅವು ಗೆತ್ತೊಂದಿನ ಅವಳು ಯಾನು ಪತಂ ಪೋದಿತ್ತೆ ಅವಳು ಒಂಜಿ ತಿಂಗಳು ತಾಗುನು ಮಂಡೇರು ನನವರ ಪೋ ಹಿಂದೆನ್ನಿಯ ನೆನ ಐತೆ ಕೊರೋನಾ ಉಂಡಾತಿ ಅವು ಇಂಕ ಮಸ್ತ್ ಲೇಟ್ ಹಾಕೊಂಡು ಸೊ ಇತ್ತೆ 3 ಸಮ ಮಲ್ತು ಕೊರ್ಪೇರ ಇಜ್ಜಕ್ಕೆ ಏನೋಡು ఒక ತೂರು ಮತ್ತು ಕುರಿಯರು ಜಿರ ತುಕ ನಂಗಲ್ಲ ನಾ ಎಂಕಲ್ಲ ವೀಡಿಯೋಗೆ ಡಿಸ್ಟರ್ಬ್ ಮಾಡ್ಕೊಂಡು ಅವಳೇನೊಟ್ಟಿಗೂ ಗೆಜ್ಜೆ ಸಮ ಕಟ್ಟಾತಿನ ಸಮಾಲ್ಪರೆ ಬರ್ಕೊಂಡು ತೋಜುಡು ಅಲ್ಲಿ 3 ಫಾಲ ಮಾಡ್ಕೊಂಡು ಬರ್ತೀನಿ ಎಂಕಲ್ಲ ನಾಯಿ ಹೋಗ್ಬೆ ಹಿಂದೆ ಎಂಕಾಲ ದುಂಬುರ್ದೆ ಪೋಂಡು ಐತ ಒಂಜಿ ಕಾರು ಪೊಲಿದುಂಡು ಅವಿ ಕಟ್ಟಾತನ ಆಯ್ತಾ ಕಾರು ಆಂಡಲ ಒಂಜರೆ ಕಾರು ಮಲ್ತು ಮೂಜರೆ ಕಾರು ಮಲ್ತೊಂದು ಬರೋನು ಉಂಡು ಎಂಕೊಲ್ ನುಟ್ಟು ಎಂಕಾಲ ದುಂಬುಡೆ ಬಲ್ತಿರುತ್ತೆ ಪೋಂಬೆ ಇಲ್ಲಗ ತುಲೆ ಎಂಕುಲು ಅರ್ಧೋಡೆ ಪಿರ ಬತ್ತೀನಿ ಎಂಕಲ್ಲ ನಾಯಿ ಎಂಕಲ್ಲ ಪಿರಾವುಡೆ ಬತ್ತುಂಡು ಅದಕ್ಕಿತ್ತೆ ಗಿಡಾತನು ಪೋಯಾ ಗೊತ್ತಾಂಡ ಪೊಯ್ ದಾದಾಲ್ ತುಕ ಇತ್ತೆ ಕೂಡ ಬಲ್ತೊಂದುಲ್ಲ ಪಿರ ಬತ್ತದು ಅರ್ಧ ಮುಟ್ಟ ಪೋತ ಗೊತ್ತುಂಡು ಗೊತ್ತಾಯ್ತು ಹಂಚಿಟ್ಟು ಒಂದುಂಟು ಬೇಗ ಬಲ್ ಪಲ್ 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 ಮುಂಚಿತ್ತಿನ ನಾಯಿನಿಗಲ್ಲಾಡು ಉಂಡೆ ಅವೆಂಕೊಂಡು ಅಂಗಡಿ ತುಲಗೆ ಬರ್ಪುಂಡಿಗೆ ಅವ್ವಿ ಗೊತ್ತಾಯ್ತು ಪೋಯ್ ತೋಜಿ ರಪ್ಪ ಪೋಯ್ ಫೈನಲಿ ಎಂಕುಲು ನಾಯಿ ಹಿಡ್ದು ಬತ್ತುಂಡು ತಪ್ಪ ಒಂದು ಪೋದುಲ ಬತ್ತ ಎಂಕುಲು ಅವು ಬತ್ತಿತ್ತನು ಕೂಡ ಎಂಕುಲ ದಿಂಗ ತಪ್ಪ ಒಂದು ಪೋಯ ಪೋದು ಏನ ಕೆಲಸ ಮಲ್ತು ಕೊರತೆ ಬಂದು ಖುಷಿ ಅಂಡು ಸೊ ನನ್ನ ಪೋಯ್ ಇಲ್ಲ The next day. ಮತ್ತೇನದ ಅವನಸ್ ಗಂಜಿಲ ಚಟ್ನಿ ನಂಗೆಲ್ ಚಟ್ನಿ ಎಂತಲೆ ಅನ್ನ ನುಪ್ಪು ಎಂತ ತಿಳಿಯಾಪುಜಿ ఎక్కువ కాపిరదాదు గినకి ఎండల ఎక్కువ ఆపుజి ఊళ్ళ ఆపుజి ఇంకు నువ్వెళ్తూ గంజిల ಗುಡ್ ಈವ್ನಿಂಗ್ ಮಾತಿರಿಗ್ಲ ಕೈದಕೊಂಡ್ರಪ್ಪ ಸೊ ಇನಿ ಎಂಕಲ್ಲ ಕಿಂಜ ಫಂಕ್ಷನ್ ಉಂಡು ಇಂಜತ್ತು 40 ಜನ ಆಪಿನ ಸಾಧ್ಯತೆ ಉಂಡು ಚಂಡಿ ಪಿಂಕ ಚಂಡಿ ಕಲ್ಲಡೆ ಪುಲ್ಲಿ ಒಳ್ಳೆ ಜೀತೆ ನಿಯರ್ ಎಂಡತ್ತ ಗಂಟೆ ಮೂಜು ಗಂಟ ಸೊ ಎಂಕಲ್ಲ ಗೆಸ್ಟ್ ನಗಲು ಗೆಸ್ಟ್ ಅತ್ತ ಏನು ವಿ ಐ ಪಿ ನಗಳಂದು ಬರ್ಬೇಕು ಇಗಳು ಕಿಂಜ ಫಂಕ್ಷನ್ ಐತೆ ಅಂಚ ಒಂಜಿ 40 ಜನ ಆಪಿನ ಸಾಧ್ಯತೆ ಉಂಡು ಅಗ್ಲಿಗೆ ದಾದಾನೆಲ್ಲ ರಿಟರ್ನ್ ಗಿಫ್ಟ್ ಕೊರ್ಕ ಅಂದು ಯಾನು ಮೊಲ್ಡ ಪಂತೀನಿ ದಾತ ರಿಟರ್ನ್ ಗಿಫ್ಟ್ ಕೊರ್ಕ ಅದಲಿ ಇತ್ತದ ಸೀಸನ್ ಗುಜ್ಜೊಡ್ಡು ಏತ್ಲ ಉಂಟು ಅವೇನ ಕೊರ್ಕಲ್ಲ ರಿಟರ್ನ್ ಗಿಫ್ಟ್ ದಾದ ಕೊರ್ಕೊಂಡು ಗೊತ್ತುಂಡೆ ಗುಜ್ಜ ಕೊರ್ಕಂದಿಲ್ಲ ಎಂಕಲ್ಲ ಇಲ್ಲಡೊಂಜು ಏತು ಗುಜ್ಜ ಅಂತುಂಡು ತೋಜಾವೆ ಉಂತುಲೆ ಪಕ್ಕಡೆ ಬೂರ್ದು ವೇಸ್ಟ್ ಆಪುಂಡು ಅವನುಂಡು ಅವನುಂಡು ಅವೇನು ಕೊರ್ನ ರಗಾಲೆ ಜೊತೆ ಅಲ್ಲ ತುಲೆ ಒರಿ ಒಂದೊಂಜಿ ಕೊರ್ನಲ ಅದ ಏತ್ಲ ಅವಲೆ ಮೂಲು ಅಲ್ಲ ಅಲ್ಲ ಒಂದು ಮೂಲು ನೇಲುನು ಮೂಲು ಅದಕ್ಕೆ ರಾಸಿಗೆ ಬುರುಡು ಮೂಲೊಂದು ಮರಟ್ಕೆಲ್ಲ ಉಂಡು ಓಲ ಉಂಟುಲ್ಲ ಅಲ್ಲೇ ಅವಳು ಪೂರ ಉದಾಸೀನ ಹಾಕೊಂಡಾಗೆ ನಾನು ಕುಂಟಾಡ್ದರೆ ಬರ್ತೀನಿ ಅಲ್ಲಿ ಮೂಲು ಅವಳು ಉಂಟುಲ್ಲ ಏತು ಗುಜ್ಜು ಉಂಟು ತುಲೆ ಏತು ಗುಜ್ಜು ಬಕ್ಕ ತಿರ್ತುರಂಜಿ ಮರ ಉಂಟು ಅವಳು ಯಾವತ್ತದೆ ಒಂಜಿ ಕೊಯ್ದಿತ್ತೇರು ಒಂದು ಮಲ್ಲ ಅವಳು ನೇನು ನಾನೆನ್ನು ಮಾರೈತು ಬೂರ್ನ ಕನಕದ ರಾಸಿಗೆ ಬೊಡಾನದು ಗುಜ್ಜ ಉಂಟು ಮೂಲು ಅನ್ನ ಮಿತ್ತರು ಪೂರ ಉಂಡು ಅಲ್ವ ಸುಮಾರು ಉಂಡು ಮಿತ್ತರು ತುಲದೆ ಅವಳು
ಮುತ್ತು ತುಲಾವುಲು ಅಲ್ಲ ಮೂಳು ಮಿತ್ತು ತುಲ ಮೂಳು ಅದು ಮೂಳು ಮಿತ್ತು ತುಲ ನೇಲು ಮುಂದೆ ಕೊರಕತ್ತ ರಿಟರ್ನ್ ಗಿಫ್ಟ್ ಸೊ ಹಿಂಗೆ ಕಲಿಲಾಡು ಬೇರೆ ಬೈತೀರ್ ಹಾ ಇರತ್ತ ಎಡಮೋಗು ಸಾರಿ ಇರತ್ತೆ ಎಡಮ ಹಾ ಬಕ್ಕಂಜಾಯ್ತಾರ ಮಾಮಿ ಇನ್ನು ಬತ್ತಿನಾಗಲಿಲ್ಲ ನಮ್ಮ ಒಂದೊಂದು ಪಿಜ್ಜ ಕೊಟ್ಟು ಬೋಡಾಯಿನ ತಿಂದ ಪಲ್ಯ ಒಂದೊಂದು ಪಿಜ್ಜ ಮತ್ತು ಪೋಲೆ ಅವ್ರು ರಿಟರ್ನ್ ಗಿಫ್ಟ್ ಒಂದು ಬರ್ತಾರೆ ಅದೇ ಕೇಂದ್ರ ಪುನಃ ಕೊಡ್ಲಿ ಬೋಡಾಯಿನ ತುಂಡಿ ಒಂದು 5 ಮಿತ್ತುಪ್ಪು ಅಯ್ಯೋ ಜಾಸ್ತಿ ಬಂದದೆ ಅದಕ್ಕೆ ನೀನು ರಿಟರ್ನ್ ಗಿಫ್ಟ್ ಅದು ಒಂದು ಅಂದ ತುಲೆ ಸ್ಪ್ರೈಟ್ ಪೂರ ಪತ್ತ ಆಗ್ತಾ ಜರದಿ ಒಂದು ಸ್ಪ್ರೈಟ್ ಮೂಜಿ ಫಾಂಟಾ ಸೊ ಬಿನ್ನೀರು ಬೈದೇರ್ತು ಜೋಡಿಯರೇ ಗೊತ್ತು ಎಂಕ್ಲಿತ್ತೆ ಪೋಂಡು ಎಂಕ್ಲೆ ನೆನಪೆಜ್ಜಿ ಅಗಳಿಗೆ ಜ್ಯೂಸ್ ಕೊರೋಡು ಬಂದು ಇದು 100 ಪೋಯಿ ಬಚ್ಚುಂದು ಕೈ ಅವರಪ್ಪ ಪೋಯಿ అయితే మీకు ఐడియా చచ్చిపోయినా దానిదే బతిపోయింది ఐటమ్ 3 days later. ಇಲ್ಲಿ ಹುಟ್ಟಿದಂತ ನಮಗೆಲ್ಲ ಸ್ವರ್ಗ ಮೇಲಕ್ಕೆ ಮೇಲೆ ಎಲ್ಲೋ ಇರುವ ದೇವರಿಗೆ ಇಲ್ಲಿ ಗುಡಿಯಂತೆ ಇಲ್ಲಿ ಹುಟ್ಟಿದಂತ ನಮಗೆಲ್ಲ ಸ್ವರ್ಗ ಮೇಲಕ್ಕೆ ಮೇಲೆ ಎಲ್ಲೋ ಇರುವ ದೇವರಿಗೆ ಇಲ್ಲಿ ಗುಡಿಯಂತೆ ಚಿತ್ರ ವಿಚಿತ್ರ ಕನೆನು ಕವಿ ಹರರು ಸರಿಗಮ ಪಾಕು ಸೆಲೆಕ್ಟ್ ಅಂತಂದ್ರೆ ಮಲ್ಲ ಸಿಂಗರ್ ಲೆಕ್ಕ 1 hour later. ಪದ್ಯ ಬರಂದುಲ್ಲೊಳ್ಳು ಇತ್ತೆ ರಿವೆಂಜ್ಗೆ ತೊಂದರೆ ಅಂತುಲಿ ಸಂಜೆಯ ಕಾಗಿದೆ ಈ ಸಂಜೆಯ ಕಾಗಿದೆ ಈ ಸಂತೆ ಸಾಕಾಗಿದೆ ಈ ಸಂತೆ ಸಾಕಾಗಿದೆ ಏಕಾಂತವೇ ಆಲಾಪವು ಏಕಾಂಗಿಯ ಸಲ್ಲಾಪವು ಈ ಮೌನ ಬಿಸಿಯಾಗಿದೆ ಓ ಈ ಮೌನ ಬಿಸಿಯಾಗಿದೆ ಈ ಸಂಜೆಯ ಕಾಗಿದೆ ಈ ಸಂಜೆಯ ಕಾಗಿದೆ ಬಾಬು ಚೋಚಿಲೆ ಬಾಬು ಎಂಕಲ್ಲ ಮಲ್ಲ ಸಿಂಗರ್ ಮಲ್ತನ ಸರ್ಕಸ್ ಮಾಡ್ತು ಅಂತೀನಿ ರಿವೆಂಜ್ ಆಯ್ತಾ ಯಾರೆಲ್ಲ ಮಾಡಿದ್ವಿ ನಿನ್ನ ಮಾತ್ರ ಮಾಡಿದೆ ಯಾನು ಅಲ್ಲಿ ಪಾಡುವೆ ಅವಳು ರಿಪೋರ್ಟ್ ಮಲ್ಪರೆಂಡು ನೀನು ರಿಪೋರ್ಟ್ ಮಾಡ್ತೀನಿ ಎನ್ನ ಪರ್ಮಿಷನ್ ಅಂತ ಎನ್ನ ಪಾಡ್ದೋಳು ಒಂದು ಐತೆ ಬಾಲೆನ್ ಚೂಲ ಜಪ್ಪಲ ಇಂಕ್ಲಿತ ಚೂರು ಕೆಲಸ ಯಾಗ ಫುಡ್ ಚಾಲೆಂಜ್ ದೈ ನಾನು ಪಂದ್ ಸುಳ್ಳು ಬಂದಿ ಅಂಡ ಪೋತೀನಿ ಇಂಕೊಂದು ಫುಡ್ ಚಾಲೆಂಜ್ ಮಾಡ್ಕೊಡುಲ್ಲ ಐಕ್ ಬಾಲಿನಿ ಜೊಪ್ಪಲ ಪಂದ್ ಮಂಗೆ ಮಲ್ತದ ಎನ್ನ ರೆಕಾರ್ಡ್ ಮಾಡ್ತೀನಿ ಅಂತ ಒಪ್ಪಳು ಮಲ್ಲಿಚ್ಚಿ ಸ್ಟಾರ್ಟ್ ಸ್ಪ್ರೈಟ್ ತಂದಿನಿ ಒಂದಿನೊಂದು ಸ್ಪ್ರೈಟ್ 1 2 3 ಸ್ಟಾರ್ಟ್ ಹಾಂ